ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ಚಿಕನ್ ಬಿರಿಯಾನಿ ಮಲ್ಪು ನಿಂಚ ಬಂದು ತೋಜಾವೆ. ಚಿಕನ್ ಬಿರಿಯಾನಿ ಮಲ್ಪರೆಗ್ ಫಸ್ಟ್ ಯಾನ್ ನೀರುಳ್ಳಿ ಫ್ರೈ ಮಲ್ಪುನ ತೋಜಾವೆ. ಇತ್ತೇನು ಎಣ್ಣೆ ಬೆಚ್ಚಾರಿ ದೀತೆ ಕಡಾಯಿಡ್ ಇತ್ತೆ ಈತ ನೀರುಳ್ಳಿನ ಮೂರ್ದಿಗೆ ತೊಂದೆ ಉದ್ದೊದ್ದ ಮೂರ್ದು ನೇನು ಬುಡ್ಪಗೆ ತೊಂದೆ ಪೊಡಿ ಪೊಡಿ ಮಲ್ತದ ನೇನು ಯಾನೊಂಜಿ ರಡ್ಡು ಪುಂಡಿದಾತಿ ಎಣ್ಣೆಗೆ ಪಾಡ್ವೆ. ಎಣ್ಣೆ ಪಾಡ್ದು ಲಾಯ್ಕದ್ ಫ್ರೈ ಮಲ್ತಿಗೆ ತೊನ್ವೆ. ಗ್ಯಾಸ್ ಫಾಸ್ಟೇ ದೀತೆ ಯಾನ್ ಎಣ್ಣೆಗೆ ಮಸ್ತ್ ಹೊರಾನೆ ನೀರುಳ್ಳಿ ಜಾಸ್ತಿ ಪಾಡ್ರೆ ಬಲ್ಲಿ ಎಣ್ಣೆ ಚಪ್ಪೆಲ ಆಪುಂಡು ಬೊಕ ನೀರುಳ್ಳಿ ಲಾಯ್ಕದ್ ಕಾಯುಜಿ ನಸೆ ನಸೆ ಆಪುಂಡು ನೀರುಳ್ಳಿ ಆಯ್ಕೆ ಒಂತೆಂತೆನೆ ಪಾಡೋಡು. ಈ ಕಲರ್ ಬನ್ನ ನಮ್ಮ ನೀರುಳ್ಳಿ ಫ್ರೈ ಮಲ್ದಿ ನೆನ್ಗೆಪ್ಪೋಡು ನಿಡ್ತು ಜಾಸ್ತಿ ಫ್ರೈ ಮಲ್ಪರೆ ಬಲ್ಲಿ ಎಣ್ಣೆಡೆ ಅವು ಕರೆಂಟ್ ಉಂಡು ಬೊಕ ಕೈಪೆ ಆಪುಂಡು ಟೇಸ್ಟ್ ಎಡ್ಡೆ ಬರ್ಪುಜಿ. ಇತ್ತೆ ನನ್ನೂರ ಪಾಡ್ದು ತೋಜಾವೆನಿಗಳಿಗೆ ಒಂದೂವರೆ ಫ್ರೈ ಮಲ್ದಿಗೆ ತೊಂದೆ ಒಂದೇನು ನಂಚೆನೆ ಫ್ರೈ ಮಲ್ತಿಗೆ ತೊನ್ವೆ. ಈ ಕಲರ್ ಬನ್ನಾಗ ನಮ್ಮ ನೇನು ಗೆತ್ತಂಡ ಸೈ ನಿಟ್ಟು ಒಂಜೊಂಜಿ ಚೂರು ಫ್ರೈ ಆವಂದಿಲಕ ತೋಜುಂಡು ಒಂದು ನಮ್ಮ ಎಣ್ಣೆ ಹಿಡ್ದು ಗೆತ್ತಿ ಬೊಕ್ಕ ಸರಿಯಾದ ಫ್ರೈ ಆಪುಂಡು. ಜಾಸ್ತಿ ಹೊರಾನೆ ನಮ್ಮ ಜಾಸ್ತಿ ಕೆಂಪನ ಮುಟ್ಟ ಬುಡಿ ಅಂದಂಡ ಅವನ್ ಚೂರು ಕೈಪೆ ಆಪುಂಡು ಕರೆಂಟಿನ ಸ್ಮೆಲ್ಲ ಬರ್ಪುಂಡವು. ಇತ್ತೆ ಪೂರ ನೀರುಳ್ಳಿ ಫ್ರೈ ಮಲ್ದಿಗೆ ತೊಂದೆ ಇಂಚ ಆಪುಂಡು ಬೊಕ್ಕ ಪೂರ ಫ್ರೈ ಆಯಿ ಬೊಕ್ಕ ಕಲರ್ ಚೇಂಜ್ ಆಪುಂಡು. ಇತ್ತನ 1.5 ಕಿಲೋ ತಾತು ಕೋರಿಗೆ ತೊಂದೇನೆ. ಈ ಕೋರಿನ ಲಾಯ್ಕ್ ಕ್ಲೀನ್ ಮಲ್ತದಿತ್ತೆ ನೆಕ್ 1 ಚಮಚ ಮಂಜುಳದ ಪುಡಿ 2 ಚಮಚ ಖಾರದ ಮುಂಚಿದ ಪುಡಿ 1 ಚಮಚ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ವೆ. ಒಂದು ಕಲರ್ ಮಾತ್ರ ಇಪ್ಪುನು ಖಾರ ತಿಪ್ಪುಜಿ ಬೊಕ್ಕ ಜೀರಾ ಪೌಡರ್ 1 ಚಮಚ ಬಿರಿಯಾನಿ ಮಸಾಲ ಪಾಡ್ವೆ 2 ಚಮಚದಾತು ರುಚಿಗೆ ಬೋಡಾನತ್ತು ಉಪ್ಪು ಪಾಡ್ವೆ. ಬೊಕ್ಕ ಪುದೀನ ಕಟ್ ಮಲ್ದಿನ ಪಾಡ್ವೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಪಾಡ್ನೆ ಬಿರಿಯಾನಿಗೆ. ಬೊಕ್ಕ ಅರ್ಧ ದಾತು ನೀರುಳ್ಳಿ ಫ್ರೈ ಮಲ್ತಿತ್ತೀನಿ ಎಣ್ಣೆಗೆ ಪಾಡ್ವೆ. ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ವೆ. ಬೊಕ್ಕ 1 ಕಪ್ಪು ದೈ ಪಾಡ್ವೆ. ದೈ ಹೆಚ್ಚಲ ಪಾಡೋಲಿ ನಮ್ಮ ಫ್ರೆಶ್ ದೈ ಪಾಡೋಡು ಪುಲಿ ಇಪ್ಪರೆ ಬಲ್ಲಿ ನೀನು ಸರಿ ಮಿಕ್ಸ್ ಮಲ್ತದೆ ದೀಪ ಏನಿತ್ತೆ ಮಿಕ್ಸ್ ಮಲ್ದೆ ಒಂದೇನೊಂಜಿ 1.5 ಗಂಟೆ ದಾತೆ ಅನ್ ದೀಪೆ. ಇತ್ತೇನ್ ಪುದೀನ ಕೊತ್ತಂಬರಿ ಸೊಪ್ಪು ಐನಜ್ಜಿ ಕಾಯಿ ಮುಂಚಿ ಒಂದು 14 ಫ್ರೈ ಮಲ್ದಿನ ನೀರುಳ್ಳಿ 1 ಟೊಮೆಟೊ నేను ಮಿಕ್ಸಿ ಜಾರ್ ಪಾಡ್ದು ಪೇಸ್ಟ್ ಮಲ್ತಿಗೆ ತೊಂದೆ. ಬೊಕ್ಕೆ ಅನೀತ್ ಗರಂ ಮಸಾಲಾಗೆ ತೊಂದೆ ಚಕ್ಕೆ ಲವಂಗ ಏಲಕ್ಕಿ ಎಡ್ಡೆ ಮುಂಚಿ ಇತ್ತೆ ಒಂಜಿ ತೂಬ್ದಿದ್ದು ಆಯ್ಕೆ 4 ಚಮಚದ ತಾರೆದೆಣ್ಣೆ 1 ಚಮಚ ನೆಯ್ಯಿ ಪಾಡ್ವೆ. ಒಂದು ಸರಿ ಬೆಚ್ಚ ಆವಡು ಬಿರಿಯಾನಿಗೆ ಒಂದೇ ಲಾಯ್ಕ್ ಟೇಸ್ಟ್ ಆಪಿನಿ ಬೇತೆ ಎಣ್ಣೆ ಹಿಡ್ದು ಒಂದು ಸರಿ ಅದು ಬೆಚ್ಚ ಆನಾಗ ನೆಟ್ಟು ಗರಂ ಮಸಾಲಾಗೆ ತೊಂದಿನಿಟ್ಟು ಅರ್ಧ ಪಸಿ ಎಣ್ಣೆಕ್ಕೆ ಪಾಡ್ವೆ. ಗರಂ ಮಸಾಲೆ ಬೆಚ್ಚಡು ಪಕ್ಕ ಕಾಯಿ ದಿಪ್ಪುಂಡು ಐಕೊಂದು ಮಿಕ್ಸ್ ಮಲ್ತಿತ್ತಿನ ಕೋರಿನ ಪಾಡ್ವೆ. ಒಂದು ಮಿಕ್ಸ್ ಮಲ್ತದ್ದು ಜಾಸ್ತಿ ಪೊರ್ತುಲ ದೀವೊಲಿ ಕಾಂಡೆ ಮಿಕ್ಸ್ ಮಲ್ತು ಬೈಯಗ್ಲ ಮಲ್ಪೊಲಿ ಟೈಮ್ ಇತ್ತಿಲ್ಲಕ ನಮಗ್ ಜಾಸ್ತಿ ಪೊರ್ತು ಟೈಮ್ ಉಂಡುಂದಂಡ ಜಾಸ್ತಿ ಪೊರ್ತುಲ ದೀವೊಲಿ ಜಾಸ್ತಿ ಟೇಸ್ಟ್ ಬರ್ಪುಂಡು. ಇದು ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೇನೊಂದಿನ ಎಣ್ಣೆ ಬಕ್ಕ ನೆಯ್ಯಿ ತೊಟ್ಟುಡು. ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಕುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ಅನ್ನಕ್ಕೆ ಬಾಯಿ ಮುಚ್ಚಿದು ಒಂತೆ ಬೆಯ್ಯರೆ ಬಿಡ್ಪೆ. ಇತ್ತೆ ಒಂಚಿ ಅರ್ಧ ಬೇಯ್ದುಂಡು ಬೇಯ್ದಿನೆಕ್ ಏನ್ ಕಡೆದೀತಿನ ಪೇಸ್ಟ್ ನೆಕ್ ಪಾಡ್ವೆ. ನೆಕ್ ಏನ್ ನೀರ್ದಲ ಪಾಡ್ದಜಿ ಪೇಸ್ಟ್ಗೆ ಮಿಕ್ಸಿ ಕಡೆವನಗೆ ನೀರು ಪಾಡಂದೇನೆ ಒಂದು ಕಡೆದಿನಿ
ನೀರು ಬೋಡಂಡ ಮಿಕ್ಸಿ ತೊರತದು ಚೂರು ನೀರು ಪಾಡೋಲಿ ನಮಕ್ ಗ್ರೇವಿ ಜಾಸ್ತಿ ಬೋಡಂಡ ಒಂದೇನು ಸರಿ ಮಿಕ್ಸ್ ಮಲ್ತಿಗೆತನು. ಯಾನ್ನೆಕ್ ಒಂಚೂರು ಮಿಕ್ಸಿ ತೊರತ್ ನೀರು ಪಾಡುವೆ, ನೀರು ಪಾಡ್ತಿಂಚ ಅದ ಮಲ್ತಿಗೆತ್ತೊಂದೆ ದೇಕಿತ್ತೇನು ಬಾಯಿ ಮುಚ್ಚಿದು ಸರಿ ಬೇಯರೆ ಬಿಡ್ಬೇಕು ಕೋರಿನ. ಕೋರಿ ಬೇಯಂದು ಬೈದಂಡು ಮಸ್ತ್ ಕೋರಿನ ಬೇಯ್ಪದಿವರೆ ಬಲ್ಲಿ ಅವು ಸಪರೇಟ್ ಸಪರೇಟ್ ಹಾಪುಂಡು ಎಳ್ಳು ಮಾಸ ಪುರ ಆತ ಬೇಯರೆ ಬಲ್ಲಿ ಸರಿಯಾದ ಬೇಯ್ದಂಡು ಈತ ಬೇಯ್ತಂಡ ಅಯ್ಯವು ಇತ್ತನ್ನಕ್ಕೆ ಬಾಯಿ ಮುಚ್ಚಿದು ಗ್ಯಾಸ್ ಬಂದ್ ಮಲ್ಪೆ. ಇತ್ತೇನು 1 ಕಿಲೋದಾತು ಬಿರಿಯಾನಿ ರೈಸ್ಗೆ ತಂದೆ ನೀನು ಲಾಯ್ಕ್ ಮತ್ತೆ ಅರ್ಕಂಚಿಗೆತ್ತೆ ಅರ್ಧ ಗಂಟೆ ನನೆತಿದ್ದಿತ್ತೆ. ಇತ್ತೇನು ಒಂಜಿ ತೂಪುಡು ನೀರು ದೀತೆ ಉಪ್ಪು ಮಲ್ಪರೆಗೆ. ಆ ನೀರಿಗೆ ಏನಂತೆ ಎಣ್ಣೆ ಪಾಡು 1 ಚಮಚದಾತು ಬೊಕ್ಕ ರುಚಿಗೆ ಬೋಡನಾಯ್ತು ನುಪ್ಪುಗೆ ಎತ್ತು ರುಚಿಗೆ ಬೋಡು ಆತು ಉಪ್ಪು ಪಾಡುವೆ ಬೊಕ್ಕ ಒರಿ ದಿನ ಗರಂ ಮಸಾಲ ಪಾಡುವೆ ಪಾಡ್ದಿತ್ತನಕ್ಕೆ ಬಾಯಿ ದೀತೆ ನೀರ್ನ ಕೊದ್ದಿಯರೆ ಬಿಡುತ್ತೆ. ಕೊದ್ದಿಯೊಂದಿತ್ತಿನ ನೀರಿಗೆ ನಾನು ಎತ್ತಿತ್ತಿನ ಅರಿನ್ ಪಾಡುವೆ. ನೀರೊಂತೆ ಕೊದ್ದಿದೆ ಇಪ್ಪುಡು ಚಪ್ಪೆಗೆ ಪಾಡೊಡ್ಚಿ ಪೂರ ಅರಿ ಪಾಡಿಗೆ ನಾವು ಇಂಚ ಮಿಕ್ಸ್ ಮಲ್ಪೊಡುವರ. ಮಿಕ್ಸ್ ಮಲ್ತದ್ದು ಬಾಯಿ ಮುಚ್ಚಿದ್ದು ಬೇಯರೆ ಬುಡ್ಕ ಜಾಸ್ತಿ ಬೇಯ್ಪಾದ್ಗೆ ತೊಂದ್ರೆ ಬಲ್ಲಿ ನುಪ್ಪುನು ಅದೊಟ್ಟೊಂದು ಬೇಯೊಂದು ಬನ್ನಾನೆ ಗ್ಯಾಸ್ ಬಂದ್ ಮಲ್ಪೊಡು. ಇತ್ತೆನ್ನ ನುಪ್ಪು ಬೇಯೊಂದು ಬತ್ತಂಡು ಒಂಜಿ ಈತ್ ಬೇಯನಾಗ ಅಯ್ಯವು ನಮ್ಮ ಗ್ಯಾಸ್ ಬಂದ್ ಮಲ್ಪೊಡು. ಇತ್ತೆ ಒಂದೇನು ಅರ್ಥದ ಗೆತ್ತೊನ್ನ ನೀರು ಇಜ್ಜಿನ ಕಬ್ಬಿಡ್ದಿಲ್ಲ ಗೆತ್ತೊನಲ್ಲಿ ಇತ್ತೆ ಅವೇ ತೋಪುಡು 1 ಚಮಚದತ್ತು ನೆಯ್ಯಿ ಬೆಚ್ಚವರೆ ದೀತೆ ಬೆಚ್ಚಾತಿನ ನೆಯ್ಕ್ ಇತ್ತೇನು ಗ್ಯಾಸ್ ಬಂದ್ ಮಲ್ಪೆ ಬೆಚ್ಚಾಯಿ ಬೊಕ್ಕ ನೆಯ್ಯಿ ಬೆಚ್ಚಾಯಿ ಬೊಕ್ಕ ಯಾನೊಂದು ಕೋರಿದ ಮಸಾಲ ಮಲ್ತಿತ್ತಿನ ಬಿರಿಯಾನಿ ಮಸಾಲೆಗೆ ಪಾಡ್ರೆ ಮಲ್ತಿದ್ದೇನೆ ನೆಕ್ ಪಾಡುವೆ. ಇತ್ತೇನು ಪಾಡ್ದೇವರ ಒಂದು ಪಾಡ್ದಾಯಿ ಬೊಕ್ಕ ನೆಕ್ ನೆತ್ತ ಮಿತ್ತೆ ಅನಿತೆ ನುಪ್ಪು ಪಾಡುವೆ. ನುಪ್ಪುನು ಅರ್ಧಗೆ ತೊಂದಿತ್ತಿನ ಒಂದು ಒಂತೆಂತೆನಿಂಚು ಬುಡ್ಪಾದ್ ಪಾಡೋಡು ನುಪ್ಪುನು ನುಪ್ಪು ಪೊಡಿ ಪೊಡಿ ಆದಿ ಉಪ್ಪುಂಡು ನುಪ್ಪು ಜಾಸ್ತಿ ಬೇಯ್ತು ಪೋರೆ ಬಿಟ್ರೆ ಬಲ್ಲಿ ನಮ್ಮ ಒಂಜಿ ಅರ್ಧ ಉಡ್ಚಿ ಜಾಸ್ತಿ ಬೇಯೊಂದು ಬನ್ನಗನೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದ್ದು ಕಬ್ಬಿಟೋಡು ಬೊಕ್ಕ ಬೆಚ್ಚೋಗೆ ಒಂಚೂರು ಬೇಯ್ಪುಂಡು ಬೊಕ್ಕ ನೆಟ್ ನಮ್ಮ ಸ್ಲೋ ಗ್ಯಾಸ್ ಇಡ್ಬೇಕ ಒಂಚಿ 10 ನಿಮಿಷ ದೀಪ ಅದಾಗ ಸರಿಯಾದ ಬೇಯ್ದಿಪ್ಪುಂಡು ಐಕ್ ಜಾಸ್ತಿ ಬೇಯ್ಪಾರೆ ಬಿಟ್ರೆ ಬಲ್ಲಿ ಇತ್ತೆ ಫ್ರೈ ಮಲ್ದಿನ ನೀರುಳ್ಳಿ ಪಾಡುವೆ ಬೊಕ್ಕ ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಬೊಕ್ಕ ಒಂಚೂರು ನೆಯ್ಯಿ ಪಾಡುವೆ ಅನ್ನಕ್ಕೆ ಇತ್ತೇನು ಕುಡೋರ ಕೋರಿದ ಮಸಾಲ ಪಾಡುವೆ ಫಸ್ಟ್ ಎಂಚ ಪಾಡ್ದೇನ ಅಂಚನೆ ಪಾಡೊಂದು ಬರ್ಪೆ ಹೊರ ಕೋರಿದ ಮಸಾಲ ಪೂರ ನುಪ್ಪು ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ನೆಯ್ಯಿ ಅಂಚ ಪಾಡೊಂದು ಬರುಡು ಲಾಯ್ಕ್ ಅದ್ ಬಿರಿಯಾನಿ ಸೆಟ್ ಆಪುನದಾಗ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ನಿಗುಲ್ಲ ಇಂಚ ಟ್ರೈ ಮಲ್ತುಲೆ ಬಿರಿಯಾನಿ ಸುಲಭಲ ಮಲ್ಪರೆಗ್ ಬೊಕ ಟೇಸ್ಟ್ ಲಾಪುಂಡು ಲಾಯ್ಕ್ ನಮಕ್ ಸರಿಯಾದ ಅಂದಾಜಿ ಬರ್ಪುಂಡು ಇಂಚ ಮಲ್ತುಂಡ ನುಪ್ಪು ಪೂರ ಬೇಯ್ತ್ ಪೋಪುಜಿ ಬೊಕ ದಾಲ ಹೆಚ್ಚು ಕಮ್ಮಿ ಆಪುಜಿ ಲಾಯ್ಕ್ ಅದು ಬಿರಿಯಾನಿ ಆಪುಂಡು ಪುದೀನದ ಟೇಸ್ಟ್ ಎರೆಗ್ಲ ಇಷ್ಟ ಇತ್ತನ ನೆಕ್ ನಡುಕಿಂಚ ಪುದೀನಲ ಕಟ್ ಮಲ್ತು ಪಾಡೋಲಿ ಯಾನೋ ಪೇಸ್ಟ್ ಮಲ್ಪನ ಪಾಡ್ದಿನ ಇಟ್ಟಸ್ರೆ ಅದು ಕೂಡ ಏನ್ ಪುದೀನ ಎಕ್ಸ್ಟ್ರಾ ಪಾಡ್ದುಜಿ ತೆನ್ ಪೂರ ಪಾಡ್ದು ಗೆತೊಂಡೆ ನುಪ್ಪು ಕೈಪು ಪೂರ ಮಲ್ತಿನ ಇತ್ತೆನ್ನೆಕ್ ಬಾಯಿ ಮುಚ್ಚಿದು ಟೈಟ್ ಬಾಯಿ ಮುಚ್ಚೋಡು ಇಂಚ
ಬಾಯಿ ಮುಚ್ಚಿದು ಒಂಜಿ ಸ್ಲೋ ಗ್ಯಾಸ್ ಇಡೇನ 17-15 ನಿಮಿಷದ ಹತ್ತಿಪ್ಪೆ. ಸ್ಲೋ ಗ್ಯಾಸ್ ಮಾತ್ರ ದಿಯೋಡು ಇತ್ತಂಚಿ 17-15 ನಿಮಿಷ ಬೊಕ್ಕ ನೆನ್ ತೂಕ ಬಿರಿಯಾನಿ ರೆಡಿ ಆಯ್ತು. ನೆನ್ನ ನಿಕ್ಲೆ ಇಂಚ ಟ್ರೈ ಮಲ್ ಫ್ಲೇವರ ಏನು ಪಾಡ್ದಿಗೆ ತೊಂದೆಂಜೆ ಬಾಜನಗು ಟೇಸ್ಟ್ ಲಾಯ್ಕ್ ಬರ್ಪುನಿ ಇಂಚ ಮಲ್ತಿನ ಬಿರಿಯಾನಿ. ಓಕೆ ಬಾಯ್.